ಹಲೋ ಫ್ರೆಂಡ್ಸ್, ಎಂಚಲ್ಲರ ಮಾತೆಲ್ಲ ಇನಿ ಯಾನೊಂಜಿ ಹೆಲ್ದಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ಮಲ್ತೊಂದುಲ್ಲೆ. ಇಂದಕ್ಕೆ ದಲಿಯಾ ಬಂದು ಪನ್ಪೇರು, ಕನ್ನಡೋಡು ಗೋಧಿ ನುಚ್ಚು ಪನ್ಪೇರು. ಒಂದು ರಿಫೈನ್ಡ್ ಮಲ್ಪಂದಿನ ಗೋಧಿದ ತುಂಡು ಕಡಿ. ಸೊ ಅಂಚಾದ ಇಟ್ಟು ಮಸ್ತ್ ಪ್ರೋಟೀನ್ ಬೊಕ್ಕ ಫೈಬರ್ ಪೂರ ಜಾಸ್ತಿ ಉಪ್ಪುನು, ಅಂಚನೆ ಬೇತೆ ಪೌಷ್ಟಿಕಾಂಶಲ ಉಪ್ಪುನು. ಒಂದು ಕಾಂಡೆದ ಚಾಕು ಬಾರಿ ಸೋಕಾಪುನು, ಅಂಚಿನ ಆರೋಗ್ಯಗಳ ಬಾರಿ ಎಡ್ಡೆ. ಡಯಾಬಿಟಿಸ್ ಇತ್ತಿನಕುಲು ಕಾಂಡೆ ಒಂದಿನ ಮಲ್ತು ತಿಂಡ ಶುಗರ್ ಲೆವೆಲ್ ಕಂಟ್ರೋಲ್ಡ್ ಉಪ್ಪು ఒక ಪಕ್ಕ ಬಡವಲ ಆಪುಜಿ. ಒಂದೇನು ನಮ್ಮ ಸಜ್ಜಿಗೆ ಮಲ್ತಿಲಕನೆ ಮಲ್ಪುನು. ಏರ್ ಮಾತ ನನ್ನೆಲ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಈ ರೆಸಿಪಿ ನಮ್ಮ ಐತೆ ಸ್ಟಾರ್ಟ್ ಮಾಡ್ಬೋದ. ಇಂದೇನು ಮಲ್ಪೆರೆ ದಾದ ಮಾತ ಬೋರ್ಡ್ ಬಂಡ ಒಂಜಿ ಐನಾಜಿ ಬೆಳ್ಳುಳ್ಳಿ, ಒಂಜಿ ಅರ್ಧ ಸ್ಪೂನು ದಾಸೆಮಿ, ಒಂಜಿ ಕಾಯಿ ಮುಂಚಿ, ಒಂಜಿ 10-15 ಕಡಿಪತ್ತದ ತಂದೆ, ಒಂಜಿ ಅರ್ಧ ಸ್ಪೂನ್ ಜೀರ, ಒಂಜಿ ರಡ್ಡು ಎಲ್ಯ ನೀರುಳ್ಳಿ ಕಟ್ ಮಂತಿನ, ಒಂಜಿ ಕಪ್ಪು ಪೆರೆತಿನ ತಾರೈ, ಒಂಜಿ ಕಪ್ಪು ದಲಿಯದೆ ತಂದೆ, ಒಂಜಿ ಚೂರು ಬೆಲ್ಲ, ಒಂಚೂರು ಗೋಡಂಬಿ, ಅವು ಆಪ್ಷನಲ್ ಇತ್ತಿನ ಪಾಡೊಲಿಜ್ಜಿನ ಕುರ್ಚಿ, ರುಚಿಗೆ ಬೋಡಿತ್ತಿನ ಒಂಚೂರು ಉಪ್ಪು. ಫ್ರೆಂಡ್ಸ್, ಇತ್ತೆ ನಮ್ಮ ಹೆಲ್ದಿ ಬ್ರೇಕ್ಫಾಸ್ಟ್ ದಲಿಯಾ ರೆಡಿ ಆತಂಡು. ನಾವೇ ನಮ್ಮ ಪ್ಲೇಟಿಂಗ್ ಮಲ್ಪುಗ ನಿಕ್ಕುಲ್ಲವರ ಇಲ್ಲಲ್ಲಿ ಟ್ರೈ ಮಲ್ಪಲಿ ಟೇಸ್ಟ್ ಆಪುಂಡು ಎಡ್ಡೆ. ಎರಡಲ್ಲಿ ಡಯಾಬಿಟಿಸ್ ಪೇಷಂಟ್ ಅಕ್ಲಿತ್ತೆಡ್ಡ ಅಕ್ಲೆಗಳ ಮಲ್ತುಕೊರ್ಲಿ ವಾರ ಒಂಜಿ 2 ಸತಿ ಮಲ್ತಂಡಲ್ಲ ಎಡ್ಡೆನಿ ಶುಗರ್ ಪೂರ ಕಂಟ್ರೋಲ್ಡು. ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಎರಡಲ್ಲ ವೀಡಿಯೋ ತೂವೊಂದಿತ್ತಡ್ಡ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ವೀಡಿಯೋನು ಕಡೆ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೂಲೆ ಸಪೋರ್ಟ್ ಮಲ್ಪಲಿ. ನನೊಂಜಿ ವೀಡಿಯೋ ತಿಕ್ಕಗ. ಬಾಯ್ ಬಾಯ್.